ನಮಸ್ತೆ ಮಾತೆರೆಗ್ಲ ಇನ್ನು 7ನೇ ದಿನ ರಿಯಾ ಆಯುರ್ವೇದಿಕ್ ಹೇರ್ ಟಾನಿಕ್ ಅಪ್ಲೈ ಮಲ್ಪುನ ಅಗಲ್ ಪಂತೇರು 15 ದಿನ ತಾರೆ ಬರ್ಪುನ್ ಪಂಡು ತೂಕ ನೆಂಚಾಪುನ್ ಪಂಡ ಆಂಡ ಫಸ್ಟ್ ಇದಕ್ಕೆ ಇನ್ನು ಕಂಪೇರ್ ಮಾಡಿದ ಮಸ್ತ್ ಎಡ್ಡೆ ಉಂಡು ಹೇರ್ ಫಾಲ್ ಇಜಿ ದಾಲ ಇಜಿ ಬೊಕ್ಕ ಎಂಕ್ ರೀಗ್ರೋತ್ ಆಯ್ಲಕ್ಕ ತೋಜುಂಡು ಕಿನ್ನ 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 ಆಂಡಲ ವೈಕ್ಲ ಅಂದ್ 15 ದಿನಕ್ಕೆ ಕಂಪ್ಲೀಟ್ ವಿಡಿಯೋ ಪಾಡುವೆ ಅದು ಮುಟ್ಟ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಗಲಿಗ್ಲ ಹೆಲ್ಪ್ ಆವು ನಿಗಲಿಗ್ಲ ಹೇರ್ ಫಾಲ್ ಇತ್ತನ ಪರ್ಚೇಸ್ ಮಲ್ಪೋಲಿ ಸೊ ಇನ್ನು ಸ್ಟಾರ್ಟ್ ಮಾಡ್ತಾರೆ. ಇನಿ ಡೇ 7 ಅಪ್ಲೈ ಮಲ್ದಿನ ತೂಲಿ ಆಯಿಲ್ ಏನು ಅಪ್ಲೈ ಮಲ್ದೆ ಒಂದು ನಾರ್ಮಲ್ ಆಯಿಲ್ ಲಕ್ಕತ್ತು ಒಂದು ಅಂತ ಬೇತೆ ಸಿಸ್ಟಮ್ ಉಂಟು ಪಾಡ್ದು ಬೊಕ್ಕ ಬರ್ಚನಡಿ ಈತು ಬರ್ಚೋಡು ಅಂಚೆ ಇಂಚೆ ಅಂದರೆ ನಾವು 15 ದಿನ ಕಂಪ್ಲೀಟ್ ವೀಡಿಯೋಡ್ ಎಕ್ಸ್ಪ್ಲೈನ್ ಮಲ್ದೆ ಎಂಚ ಪಾಡ್ನು ಎಂಚ ಅಪ್ಲೈ ಮಲ್ಪುನು ಅಂಚ ಪೂರ ಏನು ಪಾಡ್ದೆ ನಿಗಲ್ ಅವೇನು ಬೋಡಿತನು ಪೋದು ಕಂಪ್ಲೀಟ್ ತೂಲೆ ಅಂಚ ಅದು ನಿಗಲಿಗೊಂದು ಗೊತ್ತಾಪುಂಡು 15 ದಿನ ವಿಸಿಬಲ್ ರಿಸಲ್ಟ್ ಬರ್ಪುಣು ಅನ್ಪಂತೇರು ಅಂಚ ವಿಸಿಬಲ್ ರಿಸಲ್ಟ್ ಒಂದಂತೆ ರೀಗ್ರೋತ್ ಆಂಡ ಯಾನ್ ಏನ ಮಲ್ಪೆ ಹೆಡ್ ಕಂಪ್ಲೀಟ್ ಶೇವ್ ಮಲ್ತದೆ ಅಪ್ಲೈ ಮಲ್ಪೆ ಅದಾಗ ಅವು ಮಸ್ತ್ ಈಸಿ ಆಪುಂಡು ಅಪ್ಲೈ ಮಲ್ಪೆರೆಗ್ಲ ಬೊಕ್ಕ ರೀಗ್ರೋತ್ ಲಾಪುಂಡು ಅಂಚ ಅದು ಇದ ಮುಟ್ಟ ಏನ ವೀಡಿಯೋ ತೋನೈಕ್ ಮಸ್ತ್ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.